ಮಾತೆರೆಗ್ಲ ಸೊಲ್ಮೆಲು ಡೈರಿ ಡೇ ಐಸ್ ಕ್ರೀಮ್ ಮೊಕಲ ಅರ್ಪಣೆ ಮಲ್ಪುಚ್ಚಿದ್ನ ಕುಡಲ ತಿಳಿಪುಗ ಈ ಪಂತುಗ ನಿಕಲಿನ ಮಾತೆರೆಲ್ನ ಮೋಕೆದ ಓಡಾಡಿ ಎದುಕೊನೊಂದಲ್ಲ ವಿಜಯನಾಥ್ ವಿಠಲ್ ಶೆಟ್ರಿ ಐದು ಬಕ್ಕ ನಮ್ಮ ಟಿವಿ ಒಟ್ಟು ಸೇರೊಂದು ಕಠಿಂಚಿದಿನ ಕನ ಕುಡಲ ತಿಳಿಪುಗ ಈ ಒಂಜಿ ಪಂತುಗು ಒತ್ತುಡು ಸಹಕಾರ ಕೊರೊಂದಿಲ್ಲರು BA ಪ್ಲೈವುಡ್ ನಮ್ಮ ತುಂಬೆದ ಕುಡ್ಲದ ಪುಗಾರ್ತದ ಕಂಪನಿ ಅಂಚನೆ ಸುಲ್ತಾನ್ ಗೋಲ್ಡ್ ಇಂಟರ್ನ್ಯಾಷನಲ್ ಅಂಚನೆ ಕ್ಲಾಸಿಕ್ ಬಿಲ್ಡರ್ಸ್ ಉಡುಪಿ ಐತ ಒಟ್ಟುಗು ವಂಡರ್ಲಾ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಬಕ್ಕ ರಿಸಾರ್ಟ್ ಅಂಚನೆ ಕೋಬೆ ಸಿಸ್ಲರ್ ಜಸ್ಟ್ ಜ್ಯೂಸ್ ಬಕ್ಕ ಎಕ್ಸ್ ಸಂಡೇ ಪಿರಮಿಡ್ ಹೋಮ್ ಅಪ್ಲಯನ್ಸಸ್ ಮುಂಬೈ ಮಾತಿರೆಗ್ಲ ಕುಡ್ರ ಬಕ್ಕ ಸೊಲಮ ಸಂದಾದ್ ಇತ್ತೆ ಒಂಜಿ ಕೂಟ ಬರೊಂದುಲ್ಲರಿ ಕರಿನ ಬಲೆ ತೆಲಿಪಾಲೆ ಕಡೀರ್ದ ನಮ್ಮ ತುಳುನಾಡದ ರಿಯಾಲಿಟಿ ಶೋದ ರಡ್ಡನೆ ನಮಗೆಂದು ದಿನಕುಲು ತೆಲಿಕೆ ಕುಡ್ಲ ಒಂಜಿ ವಿಚಾರ ಬನ್ಪೆ ಅವು ಕರಿನ ಪಂತಡಕುಲು ಇನಾಮಗೆಂದು ದುಪ್ಪರೆ ಅವು ಅಂಡ ಪಂತ ಪಂಡ ಪ್ರತಿ ಎಗ್ಗೆಲ ಪೊಸತಾದುಪ್ಪುಂಡು ಸಚಿನ್ ತೆಂಡೂಲ್ಕರ್ 100 ಸೆಂಚುರಿ ಪಾಡ್ದುಪ್ಪರೆ ಅವು ಅಂಡ ಇನಿ ಒಂಜಿ ಇನ್ನಿಂಗ್ಸ್ ಗೊಬ್ಬಡುಂದಂಡ ಸುರುತ್ತ ಬಾಲ್ ಹಿಡಿದು ಸುರುತ್ತ ಇನ್ನಿಂಗ್ಸ್ ಸುರುತ್ತ ರನ್ನೆ ಮಲ್ಪಡಾಪುಂಡು ಅಂಚ ಇನಿ ನಮ್ಮ ತೆಲಿಕೆ ಕೊಡ್ಲದ ಕುಲು ನಮ್ಮನ್ನು ಏತ್ ಮಾತ ತೇಲ್ಪವರು ತೂಕ ಮಾತೇರಿನ ಮಲ್ಲ ತಾಟಿ ತೊಟ್ಟು ಎದುಕನ್ಗ ತೆಲಿಕೆ ಕೊಡ್ಲ ಮಾರಾಯ ಎಂಗ್ಲಿಗೆ ಇರಲ್ಲ ಮಾಟ ಮಾಡ್ತೀರಾ ಅಂದು ಗೊತ್ತಾಪುಜಿ ಮಾರ ಎಂಗ ಬಣ್ಣಗ ಬಣ್ಣಗ ಈ ನಮ್ನ ಎಂಚಿನಾಪುನು ದೇವಲ್ಲ ಮ್ಯಾಗ ತಿಕ್ಕಂತ ಪಾಕ ಸಮಯ ಜಸೆ ಓದತಿ ರಟಿ ಸಾಗೋರು ಮಾರ ಮತ್ತೆ ಆ ನಮ್ನೆ ದೀಪ ಮಾರ ಎರ್ಪನ ಒಚ್ಚ ಒಚ್ಚು ಕೋಪ ಇತ್ತು ರಡ್ಡ ಬೆಟ್ಟ ಹಾಕಿ ಮಾರ ಆ ನಮ್ನೆ ದೀಪನ ಅವು ಸ್ಟೈಲ್ ಸ್ಟೈಲ್ ಇವನ್ ಮದ್ನಾಯಿ ಬೆಟ್ಟಿಗೆ ಜನನೇ ಚೇಂಜ್ ಆತ ಮಾರ ದಾನೆ ಹನಿಮೂನ್ ಪುರ ಪೋದು ಹೊತ್ತಾಗೆ ದಾನೆ ಅಂಡ್ ಏತ್ ಖರ್ಚಾಂಡ್ ಓ ಹನಿಮೂನ್ ಪುರ ಪೋದು ಹೊತ್ತಾಗೆ ಏತ್ ಖರ್ಚಾಂಡ್ ಅಂಚ ಅಡ್ಡದಿಡ್ಡಿ ಖರ್ಚು ಮಾಡ್ತಾರ ಬೇಸಾವು ನಮ್ಮ ಕಾಸು ಉರಿಪೇರೆ ಕಲ್ಪೊಡಿಯಾ ಅಂದ ಡಾಲರ್ ದ ರೇಟ್ ಗಗನಗೇರೊಂದುಂಡು ಅಂಚ ಐನೆಟ್ ರಪಕ್ಕ ಮಂಡೆ ಖರ್ಚು ಮಲ್ತೆ ಎಂಚ ಇಂಜಿನ ಬೋಡೆ ದಿನ ಇಲ್ಲ ಬುಡ್ನಿ ಯಾ ನೋರಿಯೇ ಹನಿ ಮುನು ಹೋಯ್ನಿ ಅರ್ಧ ಕಾಸು ರೀಜ ಮಂಡೆ ತುಲ ಮಂಡೆ ಆಂಡ್ ಎನ್ನಲೆಕ್ಕ ಮಂಡೆ ಖರ್ಚು ಮಲ್ತಿಗೆ ಎಂಜಿನ ಯಾನ್ ಎಂಜನ್ ಮಲ್ತೀನಿ ಗೊತ್ತುಂಡ ಎಂಜಿನ ಹೇಳ್ತೀನಿ ಎನ್ನ ಹನಿಮೂನ್ ಎಂಜಾಯ್ನಿ ಎಂಜಾಯ್ನಿ ಯಾನ್ ಎನ್ನ ಬುಡಿದಿ ನನ್ನ ದೋಸ್ತಿನೊಟ್ಟಿ ಕಡೆ ಬುಡ್ನಿ ಪೂರ ಕಾಸು ರೀಜ ಇದು ಒಳ್ಳ ಓಲ್ಡ್ ಕಾಮಿಡಿ ಕೇನ್ಲ ಕಾಪ ಜನಿಗ್ಲಿ ಏಕಲ್ ಮಂಗೆ ಉಂಡ್ರ ಬಡ್ಚಿಯ ನಾನು ಒಲ್ತೊಲ್ತ ಜೋಕ್ಸ್ ಕಾಣದು ಜಾಯಿಂಟ್ ಮಾಡ್ತದ ಮೂಲು ಅವು ಬಿಡು ಕೋಡ್ ಎಂಚಿನ ನಿಕ್ಲಿಲ್ಲ ಬಾರಿ ಗಲಾಟೆಗೆ ಅಂತನು ಕೋಡದ ಗಲಾಟೆಲ್ಲ ಎಂದ ಎಂಚಿನ ಮಾರ ಆಟಿದ ತೆಡ್ಲಾಟಿಲ ಗತಿಯನ್ನು ಅಂತು ನಾನಮ್ನೆ ಕೋಡೆ ಗಲಾಟೆ ಮಲ್ಪಣ ಕಂಡಿಪಾಕ ಇಲ್ಲಿ ಬಂದಂತಿತ್ತೆಯ ಅಂದ ಆನಲಗೆ ಎಂದ ಆಂಡಲಕ್ಕೆ ಎಂದು ಓ ದೇವ ಕೋಡದ ಗಲಾಟೆ ಮಂಡ ಗಲಾಟೆ ದಾದ ವಿಷಯ ದಾದ ಏರಿಯಾ ಗೆಂದಿನಿಯರು ಎಂದುನು ಅಲ ಎಂಚಿನ ಗೆಂದುನು ಆ ಕೇರಿಯಾನಗ ಹಾಲಿ ಎನ್ನ ಎದೊಡು ಮುಂಡು ಬಾಡ್ನದ ಮುಂಡು ಬಾಡ್ನಿ ಅಂಚ ಮಂಡಂಜಿನ ಮೊನ್ನ ಕಾಲು ಉರುದು ಮನ್ ಪೇರು ಮೊನ್ನ ಕಾಲು ಉರುದು ಇಂಚ ಬಗ್ಗದು ಇಂಚ ಮಲ್ತೊಂದುಲ್ಲ ದಾದ ಮಲ್ತ ಮಾರ ನಮ್ನೆ ವಾ ಪೆಟ್ಟಿಯ ಅಂದ ವಾ ಪೆಟ್ಟು ಬಲ್ಯ ಆಕೆರೆ ಬಲ್ಲಿ ಅಂದು ಕಂಡನಿ ಬಡಿದಿಗ ಆಕೆರೆ ಬಲ್ಯ ಅಂದು ಎಂಚಿನ ಕಂಡನಿ ಬಡಿದಿಗ ಆಕೆರೆ ಬಲ್ಲಿ ಕಂಡನಿ ಬುಡಿದಿಗ ಹಾಕ್ಯಾರ ಬಲ್ಲಿ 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 ಬುಡಿದಿ ಕಂಡನಿಗ ಹಾಕೊಲಿಯ ಪಂಡ ಹಾಲಿ ಎಂಕ ಹಾಕೊಣಿಯ ಓ ದೇವರೇ ನಾಚಿಕೆಟ್ಟುವ ಮಾರ ಎಂಚಿನ ಅಲ್ಲ ಪೆಟ್ಟ ತಡೆಯರ ತೀರಂದೆ ಸೀದಾ ಮಂಚವದ ಡಿಗ್ನೂರು ಮಂಚವದಡಿ ಅಂದ ಎಂಕಿತ ಅಭ್ಯಾಸ ಅದು ಬೋತು ಆಲೆಂಗ ಹಾಕೊಂಡು ಯಾನ್ ಮಂಚವದಡಿ ಆಲೆಂಗ ಹಾಕೊಂಡು ಯಾನ್ ಮಂಚವದಡಿ ಮಂಚವದಡಿ ಈ ಮಂಚವದಡಿಗೆ ಪೋನ ಕೊಂಚ ತಲೆಮುಲ ಪತಂಬು ಅವಲೆ ಜೆಪ್ಪುಲೆ ತನಿಕ್ ಒಂಜಿ ಮರ್ಲೆ ಮಾರ ಈಗ ನಂಚ ಮಲ್ಪೊಚ್ಚಿ ಮಾರ ಹೊಸತ್ ಮದ್ಮೆ ಅದ ಗೊತ್ತದ ಮರ್ಲೆಲ್ಲಾಗ ಮಲ್ಪನತ್ತು ಜಾಗ್ರತೆ ಪರಂಗಿ ಲೆಕ್ಕ ಗೊತ್ತಾವಣ ಆಸು ಕೂಡ ಗೊತ್ತಾಪುಂಡು ಇನ್ನು ಗಡ್ಡದ ಇದ ಕರೆಕ್ಟ್ ಗೊತ್ತಾವಣಲ್ಲ ಅವನ್ ಐಟ್ ಒಂಜಿ ಬಾರಿ ಮಲ್ಲ ಕತೆ ಉಂಡ್ಯ ಹಿಂಗಿನ ಓ ಯಾನಿಗಳು ವಿಷಯ ಬಂತು ಎಂಕ ಬಣ್ಣ ಪ್ರಮೋಷನ್ ಆಡದ ಪ್ರಮೋಷನ್ ಆಂಡ್ ಬ್ಯಾಂಕ್ ಕ್ಯಾಶಿಯರ್ ಆದಿತ್ಯ ಕ್ಯಾಶಿಯರ್ ಟು ಮ್ಯಾನೇಜರ್ ಡೈರೆಕ್ಟ್ ಪ್ರಮೋಷನ್ ಅಂದ ಕ್ಯಾಶಿಯರ್ ಟು ಮ್ಯಾನೇಜರ್ ಮ್ಯಾನೇಜರ್ ಕಾಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ಅಂಚ ಪ್ರಮೋಷನ್ ಆಂಡ್ ಒಂಜಿ 90 ಪಾಡ್ಯ ಆವೇ ಖುಷಿ ಒಂಜಿ 90 ಪಾಡ್ದು ನಾನು ದಾದ ಅನ್ಕೊಂಡು ಈ ಬೊಡೆದಿರ ಒಂಜಿ ಸರ್ಪ್ರೈಸ್ ಓಪನ್ ಮಲ್ಪಡತ ಸಸ್ಪೆನ್ಸ್ ಒಂಜಿ ಪನ್ಕ ಬಂಡದು ಇಲ್ಲಾಗ ಬತ್ತೆ ಇಲ್ಲಾಗ ಬತ್ತದು ಬೊಡೆದಿನ ಲೆತ್ತ ಡಾರ್ಲಿಂಗ್ ಇಡೆ ಬಲಾಗೆ ಬಂಡ ಬತ್ತಲ್ಲ ಬಗ ಬರಂದ ಎನ್ನ ಬೊಡೆದಿ ಅತ್ತ ಬತ್ತು ಕುಲ್ಯಾಲ್ ನನ್ನ ಸಸ್ಪೆನ್ಸ್ ಓಪನ್ ಮಲ್ಪಡತ ಸರ್ಪ್ರೈಸ್ ಕೊರೋಡು ಪಂಡ ಡಾರ್ಲಿಂಗ್ ಕೋಡೆ ಮುಟ್ಟ ಈವರಿ ಸಾಮಾನ್ಯ ಕ್ಯಾಶಿಯರ್ ನೊಟ್ಟಿಗೆ ಜೆತ್ತೊಂದಿತ್ತ ಇನ್ನಿಡ್ದು ಬಕ್ಕ ಬ್ಯಾಂಕ್ ದ ಮ್ಯಾನೇಜರ್ ನೊಟ್ಟಿಗೆ ಜೆಪ್ಪೋಡು ಪಂಡ ಒಂಜಿ ಒಲ್ತು ಗೂರ್ತೊಂದು ಇಜ್ಜಿ ಮಾರ ಆ ರೀತಿ ಇಟ್ಲ ಒಂಜಿ ಪಂಡ್ರ ಉಂಡ ಮೂಜಿ ಲೋಕ ತೋಜುದು ನಿಂಕ್ ಅತ್ಯ
ನಿಕ್ಕಲ ಬೋರುಂಡು ಬೆಟ್ಟು ಎಂಕ ನಿನ್ನಲಕ ಯಾಪಾಲ ಬೂರ್ಜು ಅಪ್ರೂವ್ ಕೊಡು ಎಂಕ ಬಣದಿತ್ತ ಆಂಡ ನಿನ್ನಲಕ ಮಂಚವದ ಅಡಿಗೆ 100 ಗೊತ್ತಾನ ಹಣ ಒಂಜೆ ಮನ್ಪೆ ಒಂದು ಪರಂಕ ದಿನಾನೆ ಪೆಟ್ಟಾಕ ದಿನ ಅತ್ತವು ಯಾನ ಪಂಡನೊಂದು ಆಕದಿನ ಪೆಟ್ಟಿಂದು ಬಗೆ ಇಂದು ಪರಂಕ ದಿನ ಇತ್ತೆ ಒಂಜಿ ಪೆಟ್ಟು ಬೂರ್ಂಡತ ನನ್ನ ಕುಡ ಐತ ಮೇಲ್ಡ್ ಎಕ್ಕೋ ಬೂರ್ನ ಬೊರ್ಚಿ ಪಂಡ ರಾಪಕುಂತ ಸಮಾಧಾನ ಮಲ್ತದ ಪಂಡ ಅಂಚತ್ ಇಂಚ ಎಂಕ್ ಕ್ಯಾಶಿಯರ್ ಟು ಮ್ಯಾನೇಜರ್ ಡೈರೆಕ್ಟ್ ಪ್ರಮೋಷನ್ ಅಂಡ್ ಪಂಡ ಓಹೋ ಕೂಡ ಬತ್ತು ಪರಂಕ್ಯ ಹೌದಾ ಹೇಗೆ ಅವು ಇರೆಗ ಸುರುಕ್ಯ ಪನಿಯಾರ ಆಯ್ಜಾನ್ ಕುಸಿಟೆ ಕುಸಿಟೆ ಕೂಸಿ ತಿಗಲ್ದಟ್ಟ ಪೊತ್ತುಲು ಮೂಲು ಕುಸಿಟಂಡ ಅವಳು ಮಾತ್ರ ಅತ್ತು ಬೇತೆವಲ್ಲ ಪಾಂಕುದು ಪಡ್ತೂಕ ಲಕ್ಕೆ ಮರ್ಲೇಲಕ ಒಡ್ರಸಿ ಬಾತ ಅದಂದೆ ನುದಾದಾತಿ ಇಂಚಿನ ಹನಿಮೂನು ಪೋಂಡ ಈ ನಮ್ನೆ ಪ್ರಾಬ್ಲ ಒಟ್ಟಾರೆನ ಗ್ರಾಚಾರ ಸಾರಿ ಇಜ್ಜಿ ಮಾರ ದಾದ ಆಯ್ನಿ ದಾದ ಇನ್ನು ಪನ್ಪೆರತ್ತ ಚನಿ ಬಿಡ್ಚೆ ಕಾಲತ್ತು ಪಿರಿಬಲ್ಲು ಪಾಂಬೈತಿ ಕಚ್ಚಲ್ಲೇ ಬಂದಿದೆ ಬಂದು ಅಂಜನಾಥನು ದಾದಾತಿನಿ ಕೈ ಗ್ರೈಂಡರ್ಗೆ ಬೂಡ್ತೀನಿ ಅತ್ತ ಓ ಭೂತನಾಥೇಶ್ವರ ಅತ್ತಿ ಅದೆಲ್ಲು ಒಂದು ಎಂಕಿ ಸೋಲ್ಪುರ ಎಂಕ್ಲಿಗೆ ಬೇರಿ ಬತ್ತ ಬರ್ಪೀನ ಅಂದು ಪ್ರಶಂಸದಾಗ್ಲು ಮಾಟ ಮಾಲ್ದೇರ ಅನ್ ಮಾರ ಅದು ಕಾದು ಎಂಚಿನದು ಎಂಚಿನ ಅವಸ್ಥೆ ಚೂರ್ಲ ಬಂದು ಅತ್ತೆ ಒಂದು ದತ್ತ ಕೈ ಗ್ರೈಂಡರ್ ತುಲೈ ಬೂರ್ನೆ ಟಾಂಡ್ ಬಲತ ಕೈ ನಿ ಬೂರುಂಡು ಪೂರ ಗಲೀಜಾತು ಇಂದೆ ಉನಿಯರ ಸಮಾಪಣದ ಅದೊಂದು ಸರಿ ಉಂಟು ಅವು ಸರಿ ಇಂಡಿಯಾ ನೆಕ್ಕೊಂಚೂರು ಬಂಗಾಪುಣ ನೆಕ್ಕಲ ಬಂಗಾರ ಇಜ್ಜಿ ಅಂದ್ಯಾ ಮೆಲ್ಲು ಸತ್ಯ ಪನೋಡಾಂಡ ಎನ್ನ ಬಲತ್ತ ಕೈಯೇ ಗ್ರೈಂಡರ್ಗೆ ಬೂಡ್ತೀನಿ ಸರಿ ಉಂಡು ನನ್ನ ಏಸಿಗೆ ಅಪ್ಪಣದು ಗೊತ್ತಾಂಡು ರಪಕ್ಕ ಮಂಡೆ ಖರ್ಚು ಮಲ್ತೆ ಎಂಚ ಬಲತ್ತ ಕೈ ದೆತ್ತಿಡಿ ದತ್ತ ಕೈ ದೀತೀನಿ ಮೊಬೈಲಾ ಹಲೋ ಅಂದ್ ಸರ್ ಯಾನ್ ವೆಲ್ ಮಾತಾರ ನಂದು ಸರ್ ಹಾವು ಸರ್ ಓಲು ಕುಟ್ಲಡ ಅಂದ್ ಯಾನೆ ಹೌದು ಸರ್ ಮಲ್ಪೆ ಸರ್ ಮಲ್ಪೆ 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 ಮಾರ್ಕೆಟಿಂಗ್ ಮಲ್ಪೆ ಸರ್ ಹೌದು ಸರ್ ಥ್ಯಾಂಕ್ ಯು ಸರ್ ಹೌದು ಸರ್ ಹಾವು ಎಸ್ ಕಾಸಿ ಇಜ್ಜಿ ಇಜ್ಜಿ ಪನ್ಪೆ ಮೊಬೈಲ್ ಅಲ್ಲ ಕೂಡ ಹೊಸದೈತೊಂದೆ ಅಲ್ಲ ಅದವೇ ಆ ಹೊಸ ತತ್ಯ ಆ ಭಾರತ್ ರಿಲಯನ್ಸ್ ರಿಲಯನ್ಸ್ ನಮ್ಮ ಇಂಡಿಯಾಡ್ ಮೊಬೈಲ್ ದ ಕ್ರಾಂತಿ ಯಾವಡಾಂಡ ಬಾಯಿ ಕಾರಣ ಏರ್ ಪೇರ್ದಲ್ಲಿ ಇಲ್ಲಿ ಬಾಯ ನೀರುಬಾಯಿ ಮಾರ ಧೀರುಬಾಯಿ ಅಂಬಾನಿ ನಿತ್ತ ರಿಲಯನ್ಸ್ ರಿಲಯನ್ಸ್ ಕಾಂಗ್ರಾಚುಲೇಷನ್ಸ್ ಕಾಂಗ್ರಾಚುಲೇಷನ್ಸ್ ಅಂತ ದಾಯಕನ್ ಗೊತ್ತಾಯ್ತು ದಾಗನ್ ಗೊತ್ತಿಜ ಧೀರುಬಾಯಿ ಅಂಬಾನಿನ ಬಾರಿ ಒಂಜಿ ಮಲ್ಲ ಕನ ಇತ್ತನು ಇಂಡಿಯಾ ಉಪ್ಪುನ ಪ್ರತಿ ಒರಿ ನಟನ ಕೈಟ್ಲ ಒಂಜಿ ಮೊಬೈಲ್ ಉಪ್ಪೋಡು ಅವು ಇನಿಕ್ ಸಾರ್ಥಕ ಅರ್ಮ ಅದ್ಯಾ ಆತ ಚಲ್ಲ ಮಲ್ಪ ಚಾವ ದಾನೆ ಬಗೆಂಜನ ಬಗೆಂಜನ ಓನೇರ್ನ ವೈದಿನಿ ಏರ್ನ ಬಡಿದಿನ ಮ್ಯಾನೇಜರ್ನ ಏರ್ನ ನಿಕ್ಲ ಪ್ಯಾರಾಚೂಟ್ ಕಂಪೆಂದ ಅಂದ ಪ್ಯಾರಾಚೂಟ್ ಕಂಪೆನಿದ ಮ್ಯಾನೇಜರ್ನ ದಾದಾಗೆ ಅವನ ಕುಡ್ಲೈತೆ ಪೂರ ಇಂಪ್ರೂವ್ ಆಗುಂಡದ ಅಂದಂದು ಎಂಕ್ಲನ ಬಚ್ಬೆ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಆತನದ ಅಂದು ಅವಳು ಎಂಕ್ಲನ ಪ್ಯಾರಾಚೂಟ್ ಆಫೀಸ್ ಅವಳಿಗೆ ಆಫೀಸ್ ಐಕೆ ಯಾನ್ ಮ್ಯಾನೇಜರ್ಗೆ ಅಂದ ಕಾಂಗ್ರಾಚುಲೇಷನ್ಸ್ ಕಾಂಗ್ರಾಚುಲೇಷನ್ ರಡ್ ಮ್ಯಾನೇಜರ್ ಅಂಡ್ ರಡ್ ಮ್ಯಾನೇಜರ್ ಒರಿ ಕೂಲಿದೆ ಬಕ್ಕ ಎಂಚಿನ ನೀನು ಎಂಕ್ಲ ದೋಸ್ತಿ ಪನಿಯಾರೆ ಬೇಜಾರಾಪು ಒಂಜಿ ಬಲೆ ತೆಲಿಪಾಲೆ ಒಂಜಿ ಕುಡೋರ ತೆಲಿಪುಗ ನಡುಟ್ ಒಂಜಿ ಸ್ಕ್ರಿಪ್ಟ್ ಗೋಸ್ಕರ ಬುಲಿಪುಲ ಐತು ಬಾಪ ನಡುಟ್ ನಿಗಲ್ನ ಇತ್ತೆ ನಮ್ಮ ಇದ ಪ್ಯಾರಾಚೂಟ್ ಮಾರ್ಕೆಟಿಂಗ್ ಅವಡದ ಕುಡ್ಲಾಡಿ ಏನೊಂಜಿ ಎಡ್ಡ ಐಡಿಯಾ ಉಂಡು ಹಿಂಜ ಪ್ಯಾರಾಚೂಟ್ ಮಾರ್ಕೆಟಿಂಗ್ ಏನೊಂಜಿ ಬೆಸ್ಟ್ ಐಡಿಯಾ ಉಂಡು ನಿಕುಲ್ ಖಾಲಿ ವಿಮಾನಡು ಗೋಪು ನಕ್ಲೆಗ್ ಮಾತ್ರ ಪ್ಯಾರಾಚೂಟ್ ಮಾರು ನಕ್ತಿಯ ತಾರೆಗ್ ಮಿತಾರು ನಕ್ಲೆಗ್ ಬಾರೆಗ್ ಮಿತಾರು ನಕ್ಲೆಗ್ ಕಂಗಗ್ ಮಿತಾರು ನಕ್ಲೆಗ್ ಬ್ರೋ ಒಂಜಿ ಪ್ಯಾರಾಚೂಟ್ ಮಾರು ಹೌದಾ ಪಣ್ಣ ಮಿತಾರ್ನ ಮಾತ್ರ ಬೇಲೆ ಜಪ್ಪೆರಜ್ಜಿ ಪುಳ್ಕಲಾಗಿ ನಾನು ಸೇಫ್ ಲ್ಯಾಂಡಿಂಗ್ ಓ ಕರೆಕ್ಟ್ ಮ್ಯಾನೇಜರ್ ಮಾಡೋಡು ಬರ ಬಸ್ ಎಲ್ಲವು ಆಯ್ತಾ ನಮ್ಮ ಪ್ಯಾರಾಚೂಟ್ ವಿಷಯ ಬಂತೆ ಎಂಕ್ಲ ಪ್ಯಾರಾಚೂಟ್ ಎಂಜಾಯ್ ಮಂಡ ಎಂಚ ಜಾಕೆಟ್ ಪಾಡು ಲೆಕ್ಕ ಪಾಡ್ದು ಕಾಲ್ ಏರ್ ಇಂಟರ್ ಎಕ್ಸ್ಪ್ರೆಸ್ ಕುಲೋಣ್ಣ ಸೇಲುಂಡು ಕೊಲ್ಲೆಕ ಇಂಚ ಅವಳಿಜಿರಲ್ಲ ಸಿಲಿಂಡು ಗುಲ್ಲಕನ ಒಂದು ವೇಳೆ ವಿಮಾನೋಡಲಾಗುಣ ಪರಿಸ್ಥಿತಿ ಬರ್ತನ್ ಅಪ್ಪಗಣೆ ಬಟನ್ ರಿಲೀಸ್ ಅಂದ ಆಟೋಮೆಟಿಕ್ ಬಟನ್ ರಿಲೀಸ್ ಪ್ಯಾರಾಚೂಟ್ ಓಪನ್ ಸೇಫ್ ಲ್ಯಾಂಡಿಂಗ್ 5 ವರ್ಷ ಗ್ಯಾರಂಟಿ 5 ವರ್ಷ ಗ್ಯಾರಂಟಿ 5 ವರ್ಷ ಗ್ಯಾರಂಟಿ ಇತ್ತೆ ವಿಮಾನೋಡಲಾಗುಣ ಪರಿಸ್ಥಿತಿ ಬರ್ತಂದ ಆಟೋಮೆಟಿಕ್ ಬಟನ್ ರಿಲೀಸ್ ಆಪ್ ಪ್ಯಾರಾಚೂಟ್ ಓಪನ್ ಆಪ್ ಆತ ಒಂಜಿ ವೇಳೆ ವಿಮಾನೋಡದ ಲಾಗಿ ಬೊಕ್ಕ ಪ್ಯಾರಾಚೂಟ್ ಓಪನ್ ಆಯ್ಜಿಡ ಐಕದ ಮಂಡ ಬೆಚ್ಚ ಗ್ಯಾರಂಟಿ ಉಂಡತ್ತ ಅಂದ್ ಪಿರ ಕೊರ್ಲೆ ಅಪ್ಪಗಣ ಬೇತೆ ಪೀಸ್ ಕೊರ್ಪ ಮಂಡೆ ಪಾಡೋಡ್ ನಿನ್ನ ಬೇನ ಪ್ಯಾರಾಚೂಟ್ ನಮ್ಮೊಂದು ಕುಲ್ಲುಂಡ ಉಂಡತ್ತ ಎನ್ನ ಪುನಃ ಉಳ್ಳಾಲ ಸುದೆಟ್ಟು ನಿನ್ನೋದು ಪೌಲು ಪಿರ ಕೊರ್ಪೆ ಪಂಡ ಅತ್ತ ಮರ್ಲೆ ಪಡ ಮರ್ಲೆ ಮಾರ ಎಂಚ ಮರ್ಲೆ ಏನಂಡ ಮರ್ಲೆ ಅಂದ್ ಮರ್ಲೆ ಪಂಡ ಎಂಕೊಂಜ ವಿಷಯ ನೆನಪಾಂಡೆ ಒಂಜಿ ಇಲ್ಲಾಡೆ ರಡ್ಡು ಜನ ಭಾರಿ ಮಲ್ಲ ದೋಸ್ತಿ ನಕ್ಲು ಇತ್ತಾರೆ ಎಂಗ್ಲೆಲಕ ಮ್ಯಾನೇಜರ್ ಅಂದ ಅಂದ ಭಾರಿ ಕ್ಲೋಸ್ ಅಂದ
ಒರಿಯನ ಪುದಾರ್ ಈ ಮರ್ಲೆ ಕೆಪ್ಕೊಂಡಿದ್ವಿ ಮರ್ಲಿಲ್ಲ ಪುದಾರಿಯಾ ಪುದರ್ ಆ. ಅವ ಅವ ಅವ. ಒರಿಯನ ಪುದಾರ್ ಈ ಮರ್ಲೆ ಆ ಪುದರ್ ಕುಡಾರಿಯನ ಪುದಾರ್ ಯಾನು ಮರ್ಲೆ ಕರೆಕ್ಟ್ ಅವು ಸರಿ ಉಂಟು ಪುದಾರಿಯಾ ಆ ಪುದರ್ ಪುದರ್ ಆ ಇಂಚ ಉಪ್ಪುಳಾಗ ಒಂಜಿ ದಿನ ಓವಾ ಒಂಜಿ ವಿಷಯ ಜಟಪಟಿ ಆದ್ ಈ ಮರ್ಲೆ ಪನ್ಪುನ ಇಲ್ಲು ಬಿಡ್ದು ಪೋಯ್ ಅಂದ ಅಂಚಾಂಡ ಆ ಇಲ್ಲಾಡ್ ಉರಿದಿನಿ ಏರು ಯಾರ್ ಮರ್ಲಿ ಆ ಮಸಾಲ ಮಲ್ಪೊಡ್ಚಿ ಆಲೋಚನೆ ಮಲ್ತೆ ಪನ್ಲೆ ಏರು ಮರ್ಲೆ ಯಾನ್ ಮರ್ಲಿ ಆಂಡ ಆಂಡಾನ್ ಮಲ್ಲೆತ್ತೆ ಇತ್ತೆ ಪನ್ಲೆ ನಿಕ್ಕು ರಡ್ಡು ಜನಟ್ಟು ಏರು ಮಲ್ಲ ಮರ್ಲೆ ಅಲ್ಲೇ ಏನು ಮಕ್ಕಳ ಪುನಿ ಬಾಯಿ ಮುಚ್ಚದಂಬೆ ಉಮ್ಮಿಲು ಪೋ ಉಮಿಲ್ ಉಮ್ಮಿಲ್ ತುಚ್ಚುನ ಮಲೇರಿಯಾ ಬರ್ಪುಂಡು ಆ. ನಿಕ್ಲು ಉಮ್ಮಿಲ್ ನಿಂಗದೆ ಮಲೇರಿಯಾ ಸೈಪಾರ ಅಂದು ಮರ್ಲ ಉಮಿಲ್ ನಿಂಗ್ಯಾರ ಎಂಕಲ್ ಇಲ್ಲಾಗ ಬಾಲ ಒಂಜಿ ಒಂಜಿ ಉಮಿಲ್ ಚಿಕ್ಕಂದು ಹೌದಾನೆ ಒಂಜಿ ಉಮಿಲ್ ಚಿಕ್ಕಂದು ಪಂಡ ಎಂಕಲ್ ಕುಂಬಿಂಗ್ ಕಾರ್ಯಾಚರಣೆ ಎಂಚೊಂಡು ಎಂಚ ಕುಂಬಿಂಗ್ ಕಾರ್ಯಾಚರಣೆ ಅವೆಂಚ ಅವೆಂಚ ಪಂಡ ನಕ್ಸಲ್ ನಿಗ್ರಹ ದಳ ಇತ್ತಿಲಕ ಎಂಕಲ್ ಉಮಿಲ್ ನಿಗ್ರಹ ದಳ ಎಂಚ ಮನಿಗೆ ಎಂಚ ಪಂಡ ಯಾನಿಂಚ ಬಾಕಿಲ್ಡು ಉಂತೋನ್ನು ಕುಂಬಿಂಗ್ ಕಾರ್ಯಾಚರಣೆ ಮಲ್ತೊಂದು ಎಂಚ ಆತನಗ ಒಂಜಿ ಉಮಿಲ್ ರಾವ್ ಒಂದು ಬರ್ಬೋ ರಬಕ್ಕಾನಿಂಚ ಪತ್ತು ಏರೇನು ಉಮಿಲ್ನಿಯ ಐದು ಬೊಕ್ಕ ಐತ ರಡ್ಡು ರೆಕ್ಕೆನ್ಲ ಇಂಚ ಅಗ್ಗಿ ದೆಪ್ಪುಡು ಏರ್ನ ಉಮಿಲ್ಡಯ ಐದು ಬೊಕ್ಕ ಒಂಜಿ ಈತ್ಮಲ್ಲ ಜಲ್ಲಿ ಕಲ್ಲು ಪತೊಂದು ಐತ ಕಾರ್ ನಿಂಚ ಗುದ್ದು ಏರ್ನ ಉಮಿಲ್ಡಯ ಐದು ಬೊಕ್ಕ ಒಂಜಿ ತೋರದ ಬಲ್ಲು ಕನದ್ ಅವನ ಒಂಜಿ ಲೈಟ್ ಕಂಬೋ ಕಟ್ಟದು ಬಾಡು ಏರೇನು ಉಮಿಲ್ನಿಯ ಐದು ಬೊಕ್ಕ ಐತ ಬಾಯಿ ನಿಂಚ ಓಪನ್ ಮಾಡ ಓಪನ್ ಮಾಡ್ತದ ಒಂಜಿ ಬೊಟ್ಟ ಸಯನೈಡ್ ಪಾಡ್ನು ಏರ್ನ ಉಮ್ಮಿಲ್ಡಯ ಅಡ್ಡೆಗ್ ಉಮ್ಮಿಲ್ ಖಾಲಿ ಒಬ್ಬೋ ದೇವ ಈ ನಮ್ ನೋಡ್ಲೆ ಒಂಜಿ ಕೇರೋಡ ಏರೇನು ಕೂಡ ಹಲೋ ಹಲೋ ಅಂದ್ ಏರನ್ ಗೊತ್ತಾಯ್ದಿ ಡಾಕ್ಟ್ರಾ ದಾನೆ ಡಾಕ್ಟ್ರೆ ಹಾ ಅಂದ್ ನಾನು ಕೊಡಿದಾರ ವಾದ್ಯರ್ನು ಅಂದೆ ಮತ್ತಿಲ್ಲಿ ಅಂದೆ ಆವ ಡಾಕ್ಟ್ರೆ ಮಸ್ತಾಗಿ ಡಾಕ್ಟ್ರೆ ಅಪ್ಪ ಯಾನ್ ಸೇಫ್ ಅತ್ತೆ ಯಾನ್ ಸೇಫ್ ಆವ ಡಾಕ್ಟ್ರೆ ಥ್ಯಾಂಕ್ ಯು ದಾದಯ ಏರ್ನ ಫೋನ್ ಏರ್ನ ಬಡಿದಿನ ಅತ್ತಪ್ಪ ಬೊಕ್ಕ ಡಾಕ್ಟರ್ನ ಡಾಕ್ಟರ್ ಒಲ್ಲ ಪುಂಜವ ಅಂಜೋ ತಾಂಜೋವೆ ಬೊಕ್ಕ ನಮ್ನೆ ಕಿಸ್ಕೊರೊಂದುಲ್ಲ ಮಾರ ವಿಷಯ ಹಂಚಿನಳಿ ದಾದ ವಿಷಯ ದಾದ ಅಲ್ಲ ಕೋಣೆಯಾನ್ ಬೇಲೆಗೆ ಬಂದಿತ್ತೆ ಆಕ್ಟಿವ್ ಆಡ ಫೋನಾಗ ಒಂಜಿ ಪೊಣ್ಣಾಗ ತಾಗ ಅಂದ ಪೊಣ್ಣಾಗ ತಾಗನಾಗ ಪೊಣ್ಣ ಅಂದೇರ್ ಪೆರೆ ಪೋಯ್ ದೇರ್ ಪೆರೆ ಪೋನಾಗ ಪೊಣ್ಣು ಬಂಜಿನಲ್ ಓ ದೇವ ಇತ ಬಿಟ್ರೆ ಪೊಂಡ ಅನ್ನೊಂದು ಸೀದಾ ಆಸ್ಪತ್ರೆ ತೊಂಪೋಯ್ ಆಸ್ಪತ್ರೆ ತೊಂಪೋದು ಕುಲ್ಲಾದ್ ಪೊಣ್ಣು ಡಾಕ್ಟರ್ ಅಂತೂ ಒಂದುಲ್ಲ ಡಾಕ್ಟರ್ ತುಯ್ನೇ ತೋಯ್ನಿ ಪೊಣ್ಣನ ಬೇಯ್ತೇನೆಂದ ದಾನೆ ಎಲ್ಲದಕ್ಕೆ ಕಾರಣ ಅವನೇ ಪಂಡಲ್ ಏರಿ ಎಲ್ಲದಕ್ಕೆ ಬಂಡ ಎಲ್ಲದಕ್ಕೆ ಪಂಡ ಯಾನ ಅಲ್ಲ ಆಕ್ಟಿವ್ ಆಗಿ ತಾಗ ಏನ್ ಆಕ್ಸಿಡೆಂಟ್ಗಳ ಬಂಜಿದುಲ ಯಾನ್ ಆಕ್ಸಿಡೆಂಟ್ಗಳ ಯಾನೇ ಕಾರಣಗೆ ಗೋಡದು ಬೊಕ್ಕ ಡಾಕ್ಟರ್ ಕೇನಿದ್ದೀರು ಡಾಕ್ಟರ್ ಪೊಲೀಸ್ ಪಂಡೇರ್ ಅಂಚ ಸೀದಾ ಪೊಲೀಸ್ ಪಿಕ್ಚರ್ ಎಂಟ್ರಿ ಎಲ್ಲ ಪೊಲೀಸ್ ಬರ್ತದೆ ಪೊಲೀಸ್ ಹೋದ ಏನ ಇಂಜ ತೂಯರ್ ಇಂಜ ತೂದು ಟೆಸ್ಟ್ ಬಂಡೇರ್ ಟೆಸ್ಟ್ ಏನ ಸೀದಾ ಲ್ಯಾಬ್ ಕೊಣೆಯರ್ ಟೆಸ್ಟ್ ಲ್ಯಾಬ್ ಕೊಣೆಯರ್ ಟೆಸ್ಟ್ ಪಿದೆ ಕಣೇರ್ ಪಿದೆ ಅಂತ ಎನ್ನ ಬುಧಾರು ಬುಡಿದಿನ ಬುಧಾರ ಎನ್ನ ಜಾತಕ ಅಡ್ರೆಸ್ ಸಿಗ್ನೇಚರ್ ಬದಿದ್ದಾನೆ ಕಡಬುಡಿಯರ್ ಕಡಬುಡಿಯರ್ ಮಲ್ಲಟ್ ಬದುಕ್ಯ ಅತ್ತೆ ಅವು ಟೆಸ್ಟ್ ದ ರಿಪೋರ್ಟ್ ದಾದಾಂಡ್ ಅವೇ ಅತ್ತೈತೆ ಫೋನ್ ಬೈದಿರಿ ದಾದಗೆ ದಾದಗೆ ಡಾಕ್ಟರ್ ಇಂಜಿನ ಮಂಡೇರ್ ಗೊತ್ತುಂಡ ಎಂಚಿನ ಬಂಡೇರಿ ಡಾಕ್ಟರ್ ಬಂಡೇರ್ ರಿಪೋರ್ಟ್ ಪ್ರಕಾರ ನಿಕ್ ದುಂಬಲಾ ಜೋಕಲಾಪುಜಿ ಇತ್ತೆಲಾ ಜೋಕಲಾಪುಜಿ ನನಲಾ ಜೋಕಲಾಪುಜಿ ವೆರಿ ಗುಡ್ ವೆರಿ ಗುಡ್ ನಿಕ್ ಜೋಕಲಾಪುನ ಜೀನ್ಸೇ ಇದ್ದಿ ಬಂಡೇರ್ ಬದುಕ್ಯ ಬದುಕ್ಯ ಸೇಫ್ ಬಂಡೇರ್ ಅಲ್ಲರೆ ಈ ಸೇಫು ಆಳ ಕೊಡಿ ನೀ ಒಂಜಿ ಕುಲ್ಲೋಡು ಈತು ಕುಸಿಪ್ಪಣ ಕುಲ್ಲೊಡೆತ್ತ ಐದು ಮುಂಚೆ ಚಾಬರ್ಕ ಬಲ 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 ಏ ಉಂಟು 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 ದಾದ ಯಾನು ಡಾಕ್ಟರ್ ಎಂಚಿನ ಬಂಡೇನ್ ಬಂಡೆ ಡಾಕ್ಟರ್ ದಾದ ಬಂಡೇರ ಬಂಡ ನಿಕ್ ದುಂಬುಲಾ ಜೋಕಲಾಪುಜಿ ಇತ್ತೆಲಾ ಜೋಕಲಾಪುಜಿ ನನ್ನ ದುಂಬಗಲ ಜೋಕಲಾಪುನೆ ಇಜ್ಜಿ ಅಪ್ಪ ನಾ ಇಲ್ಲಡಿತ್ತೇನೆ ರಡ್ಡು ಜೋಕ್ಲಿಯರ್ನಯ